ಸೊ ಹಾಯ್ ಮಾತಾಡಲ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಡ್ರೀಮ್ ಬ್ಲಾಗ್ಸ್ ಕೊಡ್ಲ. ಸೊ ಇನ್ನೇನು ಬಾಲಿಡುಲ್ಲ ಬುಲ್ಪದೈತೆ ಗಂಟೆ 7 ಕಾಲ ಅಥವಾ 7 ಕಾಲ ಪಂಡ ಇಂದು ಇಂಡಿಯಾದ 2.5 ಗಂಟೆ ದುಂಬುಂಡು ಅಂಚ ನೀನಿ ಇತ್ತೆ ಪೋಂದಪ್ಪುನು ಬ್ರೇಕ್ಫಾಸ್ಟ್ ಇಂಟರ್ನ್ಯಾಷನಲ್ ಬ್ರೇಕ್ಫಾಸ್ಟ್ ಉಂಡು ತೂಕ ಎಂಚ ಉಂಡು ಅದೊಂದು ತೋರಿಸ್ತಾರೆ. ಸೊ ಈ ವಿಡಿಯೋ ನಿಕಲು ಹೊಸದು ತೂಕೊಂಡಿರ್ತಾರೆ ಏರ್ಪಡ್ ಚಾನಲ್ ಸಬ್ಸ್ಕ್ರೈಬ್ ಆಲೆ ಅಂಚನೆ ಇಷ್ಟ ಕಮೆಂಟ್ ಮಲ್ಪಲೆ ಅಂಚನೆ ಶೇರ್ಲ ಮಲ್ಪಲೆ. ಸೊ ತೂಕ ಅಂಚನೆ ಇಂಕ್ಲನ ಹೋಟೆಲ್ ದ ಲಾಬಿ ವ್ಯೂ ಲ ತೋರಿಸ್ಪಾವೆ. ಸೊ ಪಿಲ್ಲರ್ ಮುಲ್ಪಡ್ದು ಹೋಟೆಲ್ಸ್ ತಗೋಲಿ. ಲಾಸ್ಟ್ ಟೈಮ್ ಹಾಂಗ್ಕಾಂಗ್ ಕಂಪೇರ್ ಮಾಡ್ತಾನೆ ಒಂಚೂರು ಎಲ್ಲಿಯ ಹೋಟೆಲ್ ಹಾಂಗ್ಕಾಂಗ್ ಮಸ್ತ್ ಎಕ್ಸ್ಪೆನ್ಸಿವ್ ಇತ್ತು. ಸೊ ಇದು ಎಕ್ಸಿಟ್ ಹಾಕ ಮುಲ್ಪಡ್ದು ಇಂಕ್ಲನ ಲಾಬಿ ತಗೋಲಿ. ಇದು ಗ್ರ್ಯಾಂಡ್ ಮೆರ್ಕ್ಯೂರಿ ಹೋಟೆಲ್ ಬಾಲಿದ ಇದು ಲಾಬಿ ಹೆಂಚ ಎಂಟ್ರೆನ್ಸ್ ಮುಲ್ಪಡ್ದು. ಸೊ ತುಕ ಬ್ರೇಕ್ಫಾಸ್ಟ್ ಅಲ್ಪ ರೆಸ್ಟೋರೆಂಟ್ ಉಂಟು ಪೊಯ್ ಬೊಕೊಂಜಿ ಜನ ಪಂದಿತ್ತೇನೆ ಕಡ ಮುಲ್ಪ 87% ಹಿಂದೂಸ್ ಉಲ್ಲೇರುಂಡು. ಸೊ ಈಗ ನನಂಜಿ ಮುಲ್ತು ಮೀಟಿಂಗ್ ರೂಮ್ ದ ಪುದರ್ ತೋಲಿ ಸಹದೇವ ನಕುಲ ಭೀಮ ಅರ್ಜುನ ಯುಧಿಷ್ಠಿರ ಇದು ಮೀಟಿಂಗ್ ರೂಮ್ ದ ಪುದರ್ ವ್ಯೂಸ್ ಮಾತ್ರ ಸಾಲಿಡ್ ಉಂಟು. ಮುಲ್ಪ ನಮ್ಮ ಕಂಡಡ್ ಮಾತ್ರ ಪುಣತ ಕಂಡಡ್ ನೀರು ತಲ್ಪ ಮತ್ತು ಸುದೇ ತಲ್ಪ ಅವು ಮರ ಕಾಸು ಕೊಡುವಾಗ ಅಂತಾನೆ ಇರ್ತೇವೆ. ಮುಲ್ಪ ಮಸ್ತ್ ಜನ ಒಪ್ಪುನು ಆಸ್ಟ್ರೇಲಿಯಾದ ಒಪ್ಪುನು ಬರ್ತಾರೆ ಟೂರಿಸ್ಟ್ ಅಂಚನೆ ಮುಲ್ಪ ಒಳ್ಳೆ ಪೂಲ್ ಮಾತ ಇದು ಬಾರ್ ಕೌಂಟರ್ ಪೊಯ್. ಗುಡ್ ಮಾರ್ನಿಂಗ್ 395. ಸೊ ನಮ್ಮ ಫುಡ್ ಬ್ರೇಕ್ಫಾಸ್ಟ್ ಸ್ಟಾರ್ಟ್ ಆಪಿನ ಮುಲ್ಪಾರ್ದೆ ಮಾತ ಉಂಡು ವೆಜ್ ನಾನ್ ವೆಜ್ ಮಾತ ಉದಾರ ಪಾಡ್ದೇರು. ಬಟ್ ಕೆಲಗಂಟಲ ಗೊತ್ತಿತ್ತು ನಮ್ಮಲ್ಲಿ ಹೆಂಗಂತ ಹೋಲ ಐಡಿಯಾ ಇಚ್ಚಿ ತೆತ್ತಿ ಒಂಜಿ ತೋಜುಂಡು ತೆತ್ತಿಲ ಉಂಡು ರೈಸ್ಲ ಉಂಡು ಫ್ರೈಡ್ ಗಾರ್ಲಿಕ್ ಇದಂತ ತೂನಗನೆ ಗೊತ್ತಾಗ್ಬೋದು. ಮತ್ತು ವೆಜಿಟೇಬಲ್ಸ್ ಆಮೇಲೆ ಕಿಚನ್ ಇದೆ ಉಂಟು ಚಟ್ನಿ ಬೊಕ್ಕ ಸಾಸಸ್ ಮುನ್ನೂರು ಕೋಲಿ ಕೆಟ್ಟಿದ ಬಡಿ ಚಟ್ನಿ ಉಂಟು. ಬಟಾಟೆ ಮೂಲು ಚಿಕನ್ ಒಂದು ಎಂಚಿನ ಮೋಮೋಸ್ ಲೆಕ್ಕ ಉಂಟು. ಸೊನ್ನೆಗೆ ಅಂಚನೆ ಚಿಲ್ಲೀಸ್ ಬೊಕ್ಕ ಡೋನಟ್ಸ್ ಶ್ರೀಯನ ಫೇವ್ರೇಟ್ ಫ್ರೂಟ್ಸ್ ಉಂಟು. ಮಾತ್ರ ಐಸ್ ಹಿಡಿದು ಉಪ್ಪೇರು ಮುಲ್ಲದ ಹೋಲಿ ಐಸ್ ಉಂಟು. ಇದು ಮುಳುಪನು ಬ್ಲ್ಯಾಕ್ ಟೀ ಇಲ್ಲ ಬ್ಲ್ಯಾಕ್ ಕಾಫಿ ಇಲ್ಲ ಚೆನ್ನ ಮುಳು ಪೇರುಂಡು ಸೀರಿಯಲ್ಸ್ ಎಲ್ಲ ತಿಂತೀನಿ ಹಂಗೆ ಪೇರ್ ಮಾಡ್ತೀವಿ ನೋಡಿ. ಯೋಗರ್ಟ್ ಇದು ಬಟರ್ ಸೊ ತೂಕ ನೆಕ್ಸ್ಟ್ ಕೌಂಟರ್ ಹೋಗಿ ಒಂದು ಡಿಫ್ರೆಂಟ್ ಉಂಟು ಮಾತ ಬೋಡಿ ತಂದು ರೆಡಿ ಮಲ್ತು ಕೊಡ್ತಾರೆ. ಓವೆನ್ ಮತ್ತು ದೋಷ ಮಾತ ಮಿಕ್ಸ್ ಮಾಡಿದ್ರೆ ಬೇಪ ಅದು ಕೊಡ್ತಾರೆ. ಒಂದು ತೆತ್ತಿ ಉಂಡು ಅಂಚನೆ ತೆತ್ತಿದ ಆಮ್ಲೆಟ್ ಉಂಡು. ಇದು ಬಾಯ್ಲ್ಡ್ ಎಗ್ ಇದು ಪಾಸ್ತಾಸ್ ರೆಡಿ ಮಲ್ತು ಕೊಡ್ತಾರೆ ಅಂಚನೆ ಅದು ಕೊಡ್ಕೊಂಡ. ಸೊ ಇದು ಮಾತ್ರ ಫುಡ್ ಐಟಮ್ ತುಯ್ಯಾರು. ಬಟ್ ಇನ್ನು ಟೆನ್ಷ ಬಂಡ ನಂಗೆ ತಿಂದ್ರೆ ಪಿನ ನಂಗೆ ಬಂದ ಕುಡ್ಲಾದಾಗ್ಲೇ ಬಂದು ಬಾಕಿದಾಗ್ಲೇ ಗೊತ್ತಿಸಿ ತಿಂದ್ರೆ ಪಿನ ಓಲ ಇಜ್ಜಿ ಮುಟ್ಕೊಂಡಿ ಚಾ ಮಲ್ತಕಂಡ್ರಪ್ಪ ನೋಡ್ದೆ ಅಪ್ಪ ನಮ್ಮ ಮುಂತದ ಚಾ
ದಾಲ್ ಜೈಟ್ ಟೇಸ್ಟ್ ಉಪ್ಪುಜಿ. ಸೊ ಏನ್ ಫಸ್ಟ್ ಸ್ಟಾರ್ಟ್ ಮಾಡ್ಕೊಂಡ್ರೆ ಪುಷ್ಪವೇ ದಾದ ಅಂತ ಫ್ರೂಟ್ಸ್ ಸ್ಟಾರ್ಟ್ ಮಾಡ್ಬೇಕ ಇನ್ನೊಂದ್ರಾಗ ದೆಪಂಡ ಲಾಸ್ಟ್ ಟೈಮ್ ಬೇತೆ ಬೇತೆ ಐಟಮ್ ತಿಂದು ಬಂಜಿ ಹಾಳಾದಿರ್ತದೆ. ಸೊ ಇನ್ನಾಂಡ ದಾಲ ಮಂಡೆ ಚೆಜ್ಜಿ ಆರಾಮ್ಸೆ ತಿನ್ನೋಲಿ ಪಂಡ ಮುಲ್ಪ ಚಾಕ್ ಸಂತಾನ ಉಪ್ಪುಜಿ ಸಕ್ಕರೆದ ಇದು ಚಹಾ ತೂಲಿ ಐತೆ ಮಸಾಲಾ ಟೀ ಸಕ್ಕರೆ ಬಾರ್ದರೆ ಜರ ಗೊತ್ತುಜಿ ಅನ್ನ ಪೆಟ್ಟುಲಿ ತಿನ್ನೋದಿಲ್ಲ देवा। कैसा लग रहा है खाना सब इधर का? एडजस्ट करना पड़ेगा ना। ಬೊಕ್ಕ ಪಂಡ ಕೋಡೆ ಮುಲ್ಪ ನಮ್ಮೊಟ್ಟಿಗೆ ಬರ್ತೀನಾಗಲು ಇಡ್ಲಿ ಬೋಡು ದೋಸೆ ಬೋಡು ಡಿಮಾಂಡ್ ಇರ್ತದೆ. ಬಟ್ ಮುಲ್ಪ ದಾದ ದಿಕ್ಕು ಇದು ದಿಕ್ಕು ನನಗೆ ಒಂದು ಚಾನ್ಸ್ ಪಂಡ ಬ್ರೇಕ್ಫಾಸ್ಟ್ ಒಂದು ಇಂಟರ್ನ್ಯಾಷನಲ್ ಒಪ್ಪು ಅಂಚನೆ ಪಿರೇಡ್ ಅಂತ ಮಧ್ಯಾಹ್ನ ಒನಸ್ ಮತ್ತ ಇನ್ನು ಸ್ಟೈಲ್ ಬರೋದಿಲ್ಲ. ಸೊ ತುಕ ಚಾ ಪಡ್ದು ತುಕ ಎಂಚೋಡು ಚಹಾ ಉಂಡು ಇಂದಕ್ಕೆ ದಾದ ಬಂತ ಪಡ ಚಪ್ಪ ಚಾ ಅಂಡ ಅಂಚನೆ ಶುಗರ್ ಇರ್ತದೆ. ಶುಗರ್ ಸ್ವಲ್ಪ ಬರ್ತೇನೆ ಜಸ್ಟ್ ಲಿಟಲ್ ಮೋರ್. ಥ್ಯಾಂಕ್ ಯು. ಸೊ ಮಸಾಲಾ ಟೇಸ್ಟ್ ತುಕ ಎಂಚೋಡು ಓಕೆ ಮಲ್ಲ ಇದ್ದೆ ಬಟ್ ಇದಕ್ಕೆ ದಾದ ಮಾತ್ರ ಡಿಫ್ರೆಂಟ್ ಉಂಟು ಟೇಸ್ಟ್. ಓಕೆ ಬಟ್ ವರ್ಕ್. can I have one scrambled egg? Yeah. Scrambled egg. Mix it together. Capsicum the inside. Yes, fine. Just one of mine. May I know your I'm there. I'll bring it here. Thank you. Waffles ready ಮಾಡ್ಕೊಂಡು later. Let's cook pancakes. ಇದು ಮತ್ತೆ ಐಟಮ್ ಪತ್ತೊಂಬತ್ತೆ ಒಂದು ಚೀಸ್ ದ. ಥ್ಯಾಂಕ್ ಯು. ತೋರಿ ಸ್ಕ್ರಾಂಬಲ್ಡ್ ಎಗ್ ಬರ್ತಾರೆ ದಾದ ನಾವು ಗೊತ್ತಜ್ಜಿ ಸ್ವಲ್ಪ ಬೋರ್ಡ್ದು ಆರ್ಡರ್ ಮಾಡ್ತೆ. ಬಟ್ ಅದಕ್ಕೆ ಚೀಸ್ ಪಕ್ಕ ಇನ್ನದಾದ ಗೊತ್ತಿ ಮಶ್ರೂಮ್ ಉಂಡು ಇದಾದ ಮುಂಚೆ ಒಂದು ಫಿಶ್ಗೆ ತೂಕ. ಸೊ ನಮ್ಮ ಸ್ಟಾರ್ಟ್ ಮಲ್ಪುಗ ಇದು ಬಟಾಟೆ ಚಪ್ಪೆ ಒಯ್ಕಲು ಉಪ್ಪಿಜ್ಜಿ ಮತ್ತೆ ಖಾಲಿ ಟೇಸ್ಟ್ ತಿನ್ನೋಳಿ ಬತ್ತಿನ ಇತ್ತು ಬೊಕ್ಕ ಇದು ನಮ್ಮ ಡೈಲಿ ತಿಂದ ಬೊಕ್ಕ ಇದು ಮೀನ್ದ ಐಟಮ್ ಮೀನ್ದ ಪೋಡಿ. ಅದು ಇಲ್ಲ ತೋಲಿ ಫಿಶ್ ಬಟರ್ ಮಸಾಲಾಗೆ ತುಪ್ಪ. ನಂಗೆ ಒಂದು ಮೀನದ ಸ್ಮೆಲ್ ಎಂಚ ಬರೋದು ಪಂಡ ಆಯ್ತಾ ನಮಗೆ ದಕ್ಕ ಸೈಡ್ ಪೋನಾಗ ಸ್ಮೆಲ್ ಬರ್ಪುಣದ ಬಾ ಇದು ಮಿನ್ನಿತ್ತನ ಸೈಡ್ ದಿಕ್ಕ ನಂತ ಮಶ್ರೂಮ್ ಆರಂಭಿಸಿದೆ ನೋಡಿ. ಮತ್ತೆ ಇಟ್ಟಿದ್ದ ಬಡಿದ ಚಟ್ನಿ ಉಂಟು ಸೇಮ್ ಮಂಚನ ಉಂಟು. ದಾದನ ಗೊತ್ತಿದೆ ಕಲ್ತಪ್ಪ ನಾನು. ಎಗ್ ಡೇಟ್ ಪಂಚನ ಇಟ್ಟು ಅದ ಪಂಡ ಇನ್ನೊಂಜಿ ಬಾರಿ ಲಾಯ್ಕ್ ಉಂಟು ಎಡ್ಡೆ ಉಂಟು ಮಸಾಲಾ ಸ್ಟಾಫ್. ಇನ್ನು ಮಾತ್ರ ಹಿಂಗೆ ಎಡ್ಡೆ ಹಾಕ್ತೀನಿ ಬೆತ್ತನ ತಿಂತಿನ ತೋಜಿ ಹುಳು ತೋಲು ಫುಲ್ ಸ್ಟಫ್ ಮಾಡ್ತದೆ ಜಾಸ್ತಿ ಆಗ್ಬಿಟ್ಟು ತಿಂದ್ರೆ. ಇನ್ನೊಂಜಿ ಕ್ರೀಮ್ ಬೊಕ್ಕ ಬ್ರೆಡ್ ತೋಲಿ ಸಾಫ್ಟ್ ಉಂಡು. ಎಡ್ಡೆ ಉಂಡು ಇದು ತೂಕ ತಿನ್ಕ ಬಾರಿ ಲಾಯ್ಕ್ ಉಂಟು. ಇನ್ನು ಮಾತ್ರ ಕೋಡೆ ಬೊಚ್ಚಿನ ಬಿಟ್ಟಿನ ಬಟ್
ಇದು ಸಾಲ್ಟ್ ತಗೊಡ್ತೇರು ಬೋರೊಂದು ಇಜ್ಜಿ ಲೆಮನ್ ಮೂಲು ಉಪ್ಪು ಪಾಡು ಜೇರು ತೊಡಾಯ ಸೊ ತೋಲಿನು ಎಗ್ ಸ್ಕ್ರಾಂಬಲ್ಡ್ ಎಗ್ ಟೊಮೆಟೊ ಕ್ಯಾಪ್ಸಿಕಮ್ ಮತ್ತೆ ಪಾಡ್ದೇರು ನೀರುಳ್ಳಿ ದಾದ ಮತ್ತೆ ಗೊತ್ತು ಸ್ವಲ್ಪ ಟೇಬಲ್ ಇತ್ತಿನ ಮತ್ತೆ ಮಿಕ್ಸ್ ಮಾಡಿದೇರು ತಿನ್ಕ ಇದು ನಮ್ಮ ಆಮ್ಲೆಟ್ ಮಿಕ್ಸ್ ಇಂದು ಮಾಡ್ಲಿಕ್ಕೆ ಆಗ್ತದೆ ಇದು ಅದನ್ನ ಮಲ್ತೋದಿದ್ದಾರೆ ಹೆಂಗ್ ಗೊತ್ತಾಯ್ತು ಅದಂದು ಸ್ವಲ್ಪ ಬೋಡ್ತು ಅಪ್ಪ ನೀನು ಕೋರು ಬಂಡೆ ಕಂತು ಕೊರಿ ಅಲ್ವಾ ಮಲ್ತದೆ ಚಾಕ್ಲೇಟ್ಸ್ ಉಂಟು ಚಾಕ್ಲೇಟ್ಸ್ ಮಜಾನೆ ಚಾಕ್ಲೇಟ್ ಬಾರ್ಗ ಉಂಟಾರು ಮೊಲ್ತಲೆ ರಡ್ಡು ಬಲ್ಲುಂಡು ಅಂಚನೆ ಓಲಿ ಮೊಲ್ತ ಬೊಂಡಗಳ ಸೀಲ್ ಹಾಕಿದೇರು ಸ್ಟ್ಯಾಂಪ್ ಹಾಕಿದೇರು ಲೈಕ್ ಪ್ರೈಸ್ ಪಾಡ್ದು ಗೊತ್ತು ಜೇತೊಂದೊಂದು ಆ ಪೂಲ್ ದ ವ್ಯೂ ಕಾಂಡೆನೆ ಬೇಗರೋಣ ಮೂಲು ಸೊ ಇನ್ನಿತ್ತ ಬ್ರೇಕ್ಫಾಸ್ಟ್ ಒಂದು ಎಲ್ಲಿಯ ವಿಡಿಯೋ ಮಲ್ತಿತ್ತೆ ಸೊ ನಿಕ್ಲಿಗೆ ಇಷ್ಟ ಆಗುಂದೇನೆ ಇಷ್ಟ ಆಡ ಲೈಕ್ ಮತ್ತು ಶೇರ್ ಮಾಡಿ ಲಂಚರ್ ಮತ್ತೆ ಹೊಸ ಸಬ್ಸ್ಕ್ರೈಬ್ ಮಾಡ್ಲೆ ಸೊ ನಾನು ಮುಲ್ಪಡ್ದು ಪಿದಡೊಂದಿಲ್ಲ ನಾನು ಬೇತೆ ಕೊಡಿಕ್ ಬೇರುಂಡು ಅಲ್ತ ವಿಡಿಯೋ ಬೇತೆ ಕ್ಲಿಪ್ ಮಾಡುವೆ ಸೊ ನೆಕ್ಸ್ಟ್ ವಿಡಿಯೋ ಟಿಕ್ ಅಡೆ ಮುಟ್ಟ ಟೇಕ್ ಕೇರ್ ಬೈ ಬೈ ಸಿಯಾ